సుల్మిలు నమ్మకుడ్ల అతుడు వార్తలు యాను డాక్టర్ ప్రియా హరీష్ ఇత ముఖ్యాంశాలు. ಜೋಕ್ಲಿನ ಮಾರುನ ಕೂಟ ಒಂದೇತ ಎದುರು ಕಾರ್ಯಾಚರಣೆಡು ಒರಿಯನ ಬಂಧನ ಪೊಣ್ಣು ಬಾಲೆ ಬಚಾವ್ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್. ಕಲ್ವನ ಪತ್ತನ ಮಲ್ಲ ಸಾಹಸ ಮಲ್ತಿನ ಅರುಣ್ ಜಿ ಶೇಟ್ ಕುಡ್ಲಾ ಕಾರ್ ಸ್ಟೇಟೆಡು ಜ್ಯುವೆಲರಿ ಅಂಗಡಿ ಹಿಡಿದು 10-11 ಬಲ್ತಿನ ಆರೋಪಿ ಬಂಧನ. ಒವ್ವಿ ಫಲ ಬಯಕಂದೆ ಸಮಾಜ ಸೇವೆ ಮಲ್ತೊಂದುಪ್ಪನ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಬೈಕಂಪಾಡಿದ ಜಾಗೃತಿ ಬೊಕ ಪಡು ಮರ್ನಾಡದ ವೈಷ್ಣವಿ ಪೊಂಜೋಕ್ಲೆನ ಮರ್ದದ ಖರ್ಚಿಗು ವಿಶೇಷ ರೀತಿಡು ಸಹಾಯ ಸಕಾಯ. ತುಳುನಾಡ ಭೂತಾರಾಧನೆ ಕಟಪಾಡಿ ಏಣಗುಡ್ಡೆ ಬ್ರಹ್ಮಬೈದರ್ಲೆನ ಗರುಡಿಡು ಕಾಲಾದಿ ಜಾತ್ರೆ. ವಾರ್ತೆದ ವಿವರ. ಜೋಕ್ಲಿನ ಮಾರಾಟ ಜಾಲದ ಎದುರು ಕಾರ್ಯಾಚರಣೆ ನಡಪಾಯಿನ ನಗರ ಪೊಲೀಸರಿನ ಕೂಟ ಬಾಲೆನು ಮಾರಾಟ ಮಲ್ತದಿನ ಆರೋಪಿನ ಬಂಧನ ಮಲ್ತದು 5 ತಿಂಗೊಲ್ದ ಪೊಣ್ಣು ಬಾಲೆನು ಬಚಾವ್ ಮಲ್ತದನೆಂದು ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಪಂತರ ಆರು ಶುಕ್ರವಾರ ಸುದ್ದಿಗೋಟೋಡು ಮಾಹಿತಿ ಕೊರಿಯರು. ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಶುಕ್ರವಾರ ಕುಡ್ಲಾಡಿ ಸುದ್ದಿಗೋಟೋಡು ಪಾತೆರ್ದು ಜೋಕ್ಲಿನ ಮಾರಾಟ ಜಾಲುಡು ಉಪ್ಪುನ ಕೂಟ ಒಂಜೇತ ಎದುರು ಕಾರ್ಯಾಚರಣೆ ನಡಪಾಯಿನ ನಗರ ಪೊಲೀಸರಿನ ಕೂಟ ಬಾಲೆನು ಮಾರ್ದಿನ ಆರೋಪಿನ ಪತದು 5 ತಿಂಗೊಲ್ದ ಪೊಣ್ಣು ಬಾಲೆನು ಬಚಾವ್ ಮಲ್ತದನೆಂದು ಪಂಡೆರ. ಮೈಸೂರು ಮೂಲದ ಒಡನಾಡಿ ಸಂಸ್ಥೆ ಪೊಲೀಸ್ ಇಲಾಖೆಗೂ ಕೊರ್ನ ಮಾಹಿತಿ ದಂಚ ಎಂಕ್ಲಿನ ಬೇತೆನೆ ಕೂಟ ಕಾರ್ಯಾಚರಣೆ ನಡಪಾದಂಡ. ಪುರುಬಾಲೆ ಮಾರುನ ವ್ಯಕ್ತಿ ಆಣು ಬಾಲೆಗ್ 6 ಲಕ್ಷ ಪೊಣ್ಣು ಬಾಲೆಗ್ 4 ಲಕ್ಷ ರೂಪಾಯಿ ಕೊರ್ಪುಣುಂದು ಫೋನ್ ಮಲ್ತಿದೆ. 1 ಲಕ್ಷ ರೂಪಾಯಿ ದುಂಬೆ ಕೊರುಂಡ 15 ದಿನ ತೌಲೈ ಬಾಲೆ ಕೊರ್ಪಾಂದು ಫೋನು ಪಾತ್ರಕತಿಟ ನಿಘಂಟಾತಂಡ. ಸೌತ್ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಶೀತಲ್ ರೆನಾ ಬೇತೆನೆ ಕೂಟ ಒಡನಾಡಿ ಸಂಸ್ಥೆ ಬೊಕ್ಕ ಜೋಕ್ಲೆನ ರಕ್ಷಣಾ ಕೂಟದೊಟ್ಟುಗು ಕಾರ್ಯಾಚರಣೆ ಮಲ್ತದು ಆರೋಪಿ ರಯಾನ್ ಅಲಿಯಾಸ್ ರೇಯೋನಾ ಪನ್ಪುನ 30 ವರ್ಷದ ಜವಣನು ಬಂಧನ ಮಲ್ತದನೆಂದು ಶಶಿಕುಮಾರ್ ಪಂಡಿರ. ಭೇಟಿ ಮಾಡಿದಂಥ ಸಂದರ್ಭದಲ್ಲಿ ಆತ ಬಹಳ ಸ್ಪಷ್ಟವಾಗಿ ಹೇಳ್ತಾನೆ, ಗಂಡು ಮಕ್ಕಳಿದ್ರೆ 6 ಲಕ್ಷ ರೂಪಾಯಿ, ಹೆಣ್ಣು ಮಕ್ಕಳಿದ್ರೆ 4 ಲಕ್ಷ ರೂಪಾಯಿ. ನಿಮಗೆ ಒಂದೂವರೆ ತಿಂಗಳು 15 ದಿವಸದಿಂದ 1.5 ತಿಂಗಳಲ್ಲಿ ಎಲ್ಲಿಗೆ ಬೇಕೋ ಅಲ್ಲಿ ಮಗುನ ನಾವೇ ತಲುಪಿಸ್ತೀವಿ, ಅಥವಾ ಮಗುದು ಡೀಟೇಲ್ಸ್ ಎಲ್ಲ ಕೊಡ್ತೀವಿ, ನೀವು ಎಲ್ಲಿ ಬರ್ತೀರೋ ಅಲ್ಲಿ ಹ್ಯಾಂಡ್ ಓವರ್ ಮಾಡ್ತೀವಿ ಅಂತ ಹೇಳ್ತಾರೆ. ಸೊ ಅದಾದ ನಂತರ ಆ ಕನ್ಸರ್ನ್ ವ್ಯಕ್ತಿ ಯಾರಿದ್ದಾನೆ, ರಯಾನ್ ಅಲಿಯಾಸ್ ರಯೋನಾ 30 ಇಯರ್ಸು, ಮುಲ್ಕಿ ಮೂಲದವನು. ಇವನೊಂದು ಚಿಕನ್ ಅಂಗಡಿ ಮತ್ತು ಫ್ಯಾನ್ಸಿ ಸ್ಟೋರ್ ಇಟ್ಕೊಂಡಿರ್ತಾನೆ. ಇವನ್ನ ವಶಕ್ಕೆ ತೊಗೊತೀವಿ. ವಶಕ್ಕೆ ತೊಗೊಂಡ ನಂತರ ನಮಗೆ ತನಿಖೆಯಲ್ಲಿ ಕಂಡು ಬಂದಿರುವಂಥದ್ದು ಕವಿತಾ ಅನ್ನುವಂಥ ಕಾರ್ಕಳ ಮೂಲದ ಒಬ್ಬ ಹೆಂಗಸಿಗೆ ಒಂದು ಮಗುವನ್ನು ಈಗಾಗಲೇ ಕೊಟ್ಟಿದ್ದಾನೆ. 5 ತಿಂಗಳ ಹಿಂದೆ ಹಾಸನದಲ್ಲಿ ಪಡ್ಕೊಂಡು, ಅಂದರೆ ಹಾಸನದಲ್ಲಿ ಮಗುನ ಕೊಂಡುಕೊಂಡು ಇಲ್ಲಿ ಕಾರ್ಕಳದ ಕವಿತಾ ಅನ್ನುವಂಥವರಿಗೆ ಮಾರಾಟ ಮಾಡಿರುವಂಥದ್ದು ನಮಗೆ ತಿಳಿದು ಬಂದಿದೆ. ಈಗ ಮಗುವನ್ನು ನಾವು ರೆಸ್ಕ್ಯೂ ಮಾಡಿದ್ದೀವಿ. ಚೈಲ್ಡ್ ವೆಲ್ಫೇರ್ ಕಮಿಟಿಯವರು ರೆಸ್ಕ್ಯೂ ಮಾಡಿದ್ದಾರೆ. 5 ತಿಂಗಳ ಹೆಣ್ಮಗು. ಸೊ ಈ ವ್ಯಕ್ತಿ ಏನಿದ್ದಾನೆ ರಯಾನ್, ಅವನ್ನ ಇನ್ನು ಹೆಚ್ಚುವರಿ ತನಿಖೆಗೆ ಒಳಪಡಿಸಲಿದ್ದೀವಿ. ಮತ್ತು ಇದನ್ನು ಹೊರತುಪಡಿಸಿ ಅವನು ಕ್ಲೈಮ್ ಮಾಡುವಂಥದ್ದು ಒಡನಾಡಿ ಸಂಸ್ಥೆಯ ವಾಲಂಟಿಯರ್ಸ್ ಜೊತೆಗೆ ಸಾಕಷ್ಟು ಮಕ್ಕಳನ್ನು ನಾನು ಮಾರಾಟ ಮಾಡಿಸಿದ್ದೀನಿ ಅನ್ನುವಂಥದ್ದು. ಸೊ ಎಷ್ಟು ಮಾಡಿದ್ದಾನೆ ಎಷ್ಟು ಬಿಟ್ಟಿದ್ದಾನೆ ಅನ್ನೋಂಥದ್ದು ಈಗಷ್ಟೇ ತನಿಖೆಯಲ್ಲಿ ಹೊರಬರಬೇಕಾಗಿದೆ. ಒಟ್ಟು 5 ತಿಂಗಳ ಹೆಣ್ಮಗುವನ್ನು ನಾವು ಇದರಲ್ಲಿ ರೆಸ್ಕ್ಯೂ ಮಾಡಿ ಚೈಲ್ಡ್ ವೆಲ್ಫೇರ್ ಕಮಿಟಿ ಮುಂದೆ ಹಾಜರು ಮಾಡ್ತೀವಿ. ಯಶಸ್ವಿ ಕಾರ್ಯಾಚರಣೆ ನಿನ್ನೆ ಮಧ್ಯಾಹ್ನ ನಾವು ಮೈಸೂರಿಂದ ಬಂದು ನಡೆಸಿದ್ದೇವೆ. ಅಂದರೆ ನಾವು ಕಸ್ಟಮರ್ ಟೈಪಲ್ಲಿ ಅವನನ್ನು ಅಪ್ರೋಚ್ ಮಾಡಿದ್ದು, ನಮಗೆ ಅವನ ಡೀಟೇಲ್ಸ್ಗಳೆಲ್ಲ ಸಿಕ್ಕಿತ್ತು, ಫೋನ್ ನಂಬರೆಲ್ಲ. ಹಾಗಾಗಿ ನಮಗೆ ಮಗು ಬೇಕು ಅಂತ ಹೇಳುವಂಥದ್ದು ಹೇಳಿ ಅವನನ್ನು ಈ ಕಾರ್ಯಾಚರಣೆಗೆ ಒಳಪಡಿಸಿದೆವು. ನನಗೆ ಬಂದ ಪರ್ಟಿಕ್ಯುಲರ್ ಆಗಿ ಮಾಹಿತಿ, ನಾನು ಅವನಿಗೆ 3ನೇ ಕಸ್ಟಮರ್ ಅಂತ. ಇದಕ್ಕಿಂತ ಮುಂಚೆ ಒಂದು ಅಬ್ರಾಡಿಗೆ ಕಳಿಸಿದ್ದಾನೆ ಅಂತೆ, ಮೊದಲಿಗೆ ಕೊಟ್ಟ ಮಗು ಒಂದು, ಇನ್ನೊಂದು ಬ್ಯಾಂಗ್ಳೂರು ಮೂಲಕ್ಕೆ ಕೊಟ್ಟಿದ್ದಾನೆ ಅಂತ. ನಾನು ಅವನನ್ನು ಅಪ್ರೋಚ್ ಮಾಡಿ ಒಂದು 15 ಡೇಸ್ ಬ್ಯಾಕಿಂದ ಅಪ್ರೋಚ್ ಮಾಡಿದೆ. ಫಸ್ಟಿಗೆ ಹಾಸನ ಅಥವಾ ಶಿವಮೊಗ್ಗದಲ್ಲಿ ಮಗು ನನ್ನ ಕೈಗೆ ಕೊಡ್ತೇನೆ, ಆದರೆ 1.5 ಲಕ್ಷ ಟೋಕನ್ ಅಡ್ವಾನ್ಸ್ ಆಗಿ ನಾನು ಕೊಡಬೇಕು ಅಂತ ಹೇಳಿದ್ದು. ಅದಾದ ನಂತರ ಒಂದು 10 ಡೇಸ್ ಗ್ಯಾಪಲ್ಲಿ ಹೇಳ್ತಾನೆ, ಒಂದು ಬ್ಯಾಂಗ್ಳೂರಲ್ಲಿ ಮಗು ಡೆಲಿವರಿ ಆಗಿ ನಿಮಗೆ ಕೊಡ್ತೇನೆ, ಇಲ್ಲದಿದ್ದರೆ ತಿರುಪತಿಯಲ್ಲಿ ಮಗು ಡೆಲಿವರಿ ಆಗ್ತದೆ, ಅಲ್ಲಿಂದ ನಿಮಗೆ ತಂದು ಕೊಡ್ತೇನೆ ಅಂತ ಅವನು ಹೇಳಿದ. ತುಂಬ ದೊಡ್ಡ ನೆಟ್ವರ್ಕ್ ಅನ್ಸುತ್ತೆ. ಹೌದು, ಇದು ತುಂಬ ದೊಡ್ಡ ನೆಟ್ವರ್ಕ್ ಅಂತ ಆಗಿದೆ. ಇದಕ್ಕೆ ಉನ್ನತ ಮಟ್ಟದಲ್ಲಿ ತನಿಖೆ ಕೂಡ ಆಗಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಹೋಂಡಾ ಆಕ್ಟಿವಾ ಗಾಡಿ ಹಿಡಿದು ಇರನ ಕಾಸು ಬೂರ್ದುನೊಂದು ಮಂಗೆ ಮಲ್ತದು 14 ಲಕ್ಷದ 20,000 ರೂಪಾಯಿ ರಟ್ಟದಿನ ಸಂಗತಿ ಪಾಂಡೇಶ್ವರಡು ನಡೆತದ ಸೋರಲ್ಪಾಡಿದ ಅಬ್ದುಲ್ ಸಲಾಮಿರೆಗ್ ಮಂಗೆ ಮಲ್ತದೇರ. ಈ ಬಗೆಟ್ಟು ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ತೇರ.
ಹೋಂಡಾ ಆಕ್ಟಿವಾ ಗಾಡಿಡೆ ಇರ್ನ ಕಾಸು ಬೂರ್ದುಂಡು ಪಂದು ಸುಳ್ಳು ಪಂಡಿದು ಗಾಡಿ ಇಡಿತ್ತಿನ 14,20,000 ರೂಪಾಯಿ ರಟ್ಟಾದು ಪದ್ರಾಡಾಯಿನ ಆರೋಪಿಳೆನ ಮಿತ್ತು ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ ದೂರು ಕೊರ್ತಿರು ಸೂರಲ್ ಪಾಡಿದ ಅಬ್ದುಲ್ ಸಲಾಂ ಕಾಸು ಕಳೆವೊಂದಿನಾರು ಪಾಂಡೇಶ್ವರದ ಓಲ್ಡ್ ಕೆಂಟ್ ಮಾರ್ಗೋಡು ಪೋಂದು ಪುನಗ ಗುರ್ತುದಾಂತಿನ ಮೂವೇರು ಅರ್ನ ಗಾಡಿನ ಉಂತಾದು ಕಾಸು ರಟ್ಟಾದಿರು ಅಬ್ದುಲ್ ಸಲಾಂ ಅಕ್ಕನ ಮಗಳಿನ ಮದ್ಮೆಗೂ ತುತ್ತೈತ ಬಂಗಾರ್ 15 ತೊನೆರೆ ನಗರುಗು ಬೈದರು ಈ ಪೊರ್ತುಡು ಅವೆನ್ನು ತೆರಿದೆ ಕೆಲವರು ಕೆನಿ ಮಲ್ತದು ದುಡ್ಡು ಲೂಟಿದರು ಆಕ್ಟಿವಾ ಗಾಡಿಡು ದುಡ್ಡುದೀದು ಪೋವೊಂದಿತ್ತಿನ ಸಲಾಂ ಕೈತಲು ಬತ್ತಿನ ಅಕುಲು ಇರ್ನ ಕಾರ್ಡ್ ಬೂರ್ದುಂಡು ಪಂತಿರು ಇನ್ನೇನ್ ನಿಜಾಂದೆನ್ನದು ಗಾಡಿನ ಉಂತಾದು ಒಂತೆ ದೂರ ಪೋದು ಬನ್ನಗ ಲಕೋಟೆಡು ಗಾಡಿದ ಹುಕ್ಕುಡು ದೀತಿನ ಕಾಸನ್ನು ಕಂಡಿದರು ಸಲಾಂ ಪಾಂಡೇಶ್ವರ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತಿರು ಜ್ಯುವೆಲರಿ ಅಂಗಡಿ ಒಂಜೆಟ್ಟು ಗಿರಾಕಿಲಿನಂಚ ಬತ್ತದಿನವರಿಗೆ ಬಂಗಾರ ಪದ್ದೆ ಒಟ್ಟುಗೂ ಪದ್ರಾಡಾಯರ ತೂನಗ ಅಂಗಡಿದ ಯಜಮಾನರು ಆರೋಪಿನ ಪತ್ತದು ಪೊಲೀಸರಿಗೊಪ್ಪೈನ ಸಂಗತಿ ಕುಡ್ಲದ ಕಾರ್ ಸ್ಟ್ರೀಟ್ ನಡೆತಿದ್ದನು ಕುಡ್ಲಾ ಕಾರ್ ಸ್ಟ್ರೀಟ್ ಅರುಣ್ ಜಿ ಶೇಟ್ ಜ್ಯುವೆಲರ್ಸ್ ಅಂಡ್ ಡೈಮಂಡ್ ವರ್ಕ್ ಶಾಪ್ ಗುರುವಾರ ಮಧ್ಯಾಹ್ನ 2 ಗಂಟೆಗೆ ಗಿರಾಕಿಲ್ ನಂಚ ಒರಿ ಕಂಡು ಬತ್ತದು ಬಂಗಾರ ಪದ್ದೆ ದೆಪ್ಪು ನಂಚ ತೂವೊಂದಿತ್ತೆ ಅರುಣ್ ಜಿ ಶೇಟ್ ಬಂಗಾರ ತೋಜಾಂದುಪ್ಪನಗ ಹೊರಡ್ದೋರನೆ ಬಂಗಾರದ ಒಟ್ಟುಗೂ ಬಲ್ತಿದೆ ಆಯನ ಬೇರಿ ಪತ್ತದು ಅರುಣ್ ಜಿ ಶೇಟ್ ಬಲ್ತಿದೆರ ಒಂತೆ ದೂರ ಬಲ್ತದಾನಗ ಅರೆನ ಕೈಕ್ ಕಲ್ವೆ ತಿಕ್ಕಲ್ದು ಬುಡ್ದೆ ಅಪಗ ಮಾತ್ರೆಗ್ಲ ಗೊತ್ತಾದು ಬಾರಿ ಜನ ಸೇರ್ದೆರ ಒಂದು ಮಾತ ಸಿಸಿ ಕ್ಯಾಮರಾಡ್ಲ ದಾಖಲೆ ಆತಂಡ ಪೊಲೀಸ್ ದೂರು ಕೊಡ್ದು ಪೊಲೀಸರು ಜಾಗಿಗೆ ಬೈದಿರ ಕಲ್ವನ ಅಕ್ಲಿಗೆ ಒಪ್ಪ್ಯಾದಿರ ಬಂದರ್ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದನ ಪಾಕ ಕಡಿಟ್ಟು ಕಂಡದಿತ್ತದ ಅವಿಟ್ಟು ಮಾತ ಆಯನ ಕೈ ಪೂಂದು ಅರುಣ್ ಶೇಟ್ ಸಂಶಯ ತೋಜಾದಿರ ಶಾಸಕರು ಭರಶೆಟ್ಟಿ ಪುದರ್ ಪಂಡದ ಕೆಲವು ಜನಕ್ಲೆಗ್ ಬೇಲೆ ತೆಪ್ಪಾದ ಕೊರ್ಪೆ ಎಂದು ನಂಬಾದು ಮೋಸ ಮಲ್ತದಿನ ವಿಚಿತ್ರ ಸಂಗತಿದ ವಿಡಿಯೋ ಒಂಜಿ ಬಾರಿ ಸುದ್ದಿ ಆತನ ಪುನರೂರ್ದ ಜೀತು ಶೆಟ್ಟಿ ಆನೆ ಅಜಯ್ ಶೆಟ್ಟಿ ಜನಕ್ಲೆಡ 32 ಲಕ್ಷ ಮುಟ್ಟ ಕಾಸ್ ತೆತ್ತೊಂದು ಬೇಲೆ ಮಲ್ತ ಕೊರಂದೆ ಅಕ್ಲು ಮಾತಾ ಸೇರ್ದು ಪೆಟ್ಟು ಪಡೆದಿನ ಬಗೆಟ್ಲ ಈ ವಿಡಿಯೋ ತೋಜಾದನ ಕುಡ್ಲ ನಗರುಡ್ತು ಪಿದೈ ಪುನರೂರು ಪನ್ಪುನವುಲು ಜೀತು ಶೆಟ್ಟಿ ಅಲಿಯಾಸ್ ಅಜಯ್ ಶೆಟ್ಟಿ ಪನ್ಪುನಾಯೆ ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಪೊಲಬು ಉಂಡೊಂದು ಜನಕ್ಕು ನಂಬಾದೆ ಅಕ್ಲಿನ ಪೊಲಬು ಮಲ್ತೊಂದು ತಾಲೂಕು ಆಫೀಸ್ಡು ಕೆಲ್ಸ ದೆಪ್ಪಾದು ಕೊರ್ಪಾವೆ ಪಂತೆ ಬೇಲೆದ ಆಸಿಡಿತ್ತಿನ ಕ್ಲಿಡ್ದು 30,000 ಲಕ್ಷ ರೂಪಾಯಿ ಮುಟ್ಟ ಕಾಸ್ ದೆತ್ತೊಂದು ಮೋಸ ಮಲ್ದೆರೆಂದು ದೂರ್ದು 4 ಜನ ಜವನ್ಯರು ಬೆಲ್ಟು ದೊಣ್ಣೆ ಬೊಕ್ಕ ಕೈಟು ಪೆಟ್ಟು ಪಾಡುನ ವಿಡಿಯೋ ಸುದ್ದಿ ಆತಂಡ ತುಳುಟ್ಟು ಪಾತಿರ್ದು ಒಟ್ರಾಸಿ ಬೋರ್ಚಾಂದಿನ ನೆರೊಂದುಲ್ಲೆರು ಆತ್ಯತ್ತು ಪೊಂಜೋಲೆಗ್ಲ ಆಯೆ ಮೋಸ ಮಲ್ದೆಂದು ಅಕ್ಲಿನ ವಿಡಿಯೋ ಪಾತಿರಕತ್ತಿಟ್ಟು ಗೊತ್ತಾಪುಂಡು ಹಾಸನದ ಜವಾನ್ದಿನು ಜೀತು ಶೆಟ್ಟಿ ಮದ್ಮೆ ಆದಿತ್ತದು ಆಲಿನ ಒಟ್ಟು ಸೇರ್ದು ಈ ಚಲ್ಲು ಕಾರ್ಯಗೂ ಕೈ ಪಾಡ್ದೆಂದು ದೂರಿತ್ತದು ಈ ಬಗೆಟ್ಟು ಪೊಲೀಸ್ ಸ್ಟೇಷನ್ಲ ಕೇಸ್ ಪಾಡ್ದಿನ ಬಗೆಟ್ಟು ವರದಿ ಆತ್ಜಿ ಓಲ್ತಾ ತಹಸೀಲ್ದಾರ್ ಕೊಡ್ಲ ತಹಸೀಲ್ದಾರ್ ಎತ್ ಕೇಂದ್ರ ಮುಪ್ಪ ಕೇಂದ್ರ ನೀರಡಂದು ದಾದ ಬೇಲೆ ದೆಪ್ಪದ ಕೊರ್ಪ ಅಂತ ಕ್ಲರ್ಕ್ ಕ್ಲರ್ಕ್ ಓಲು ಕುಡ್ಲಾಡು ಬಕ್ಕ ಆ ಕಡೆ ಅದು ಬಂದಿತ್ತು ನೀನು ಪುಂಜನ ಕಳ್ಳ ಅವಳೆ ಏನ ಭರತನ ಬುಧರ್ ಬಂದು ಭರತನ ಬಕ ಭರತನ ಬಕ ಏನ ಬುಧರ್ ಬಂದು ಭರತನ ಬುಧರ್ ಬಂತಿಲ್ಲ ಅಡಿಗಳ ಸತ್ಯವನಿ ಏನ ಬುಧರ್ ಅಂತ ಅಂದು ಪ್ರೀತಂ ಭರತನೇ ಬಂತಿಲ್ಲ ಭರತನ ಬಂತಿಲ್ಲ ಭರತನ ಬುಧರ್ ಬಂದು ಆರೆಗಾರ ಬುಧರ್ ಬಂತು ಧರ್ಮ ಕೊರ ಅಂತೀನಿ ಕಾಸು ಬುಧರ್ ಬಂತು ಪ್ರವೀಣ್ ಶೆಟ್ಟಿ ಮೂಲ ಉಂಡೆಂಡ ಈ ಸುಳ್ಳು ಬಾತಿರ ಚಿತ್ತ ಸುಳ್ಳು ಬಾತಿರ್ಚಿ ಇಲ್ಲ ನಿನ್ನ ಇಲ್ಲದಕ್ಲೆ ಬಂತಿರ ಇಲ್ಲದೆ ಬಾತಿರಂಬೆ ಎಲ್ಲ ಜಿತ್ತೆ ಬೋರ್ಡ್ ಜಿತ್ತೆ ಪಾಡು ಬಡದಿ ಏರ್ ಬಡಿ ನಿನ್ನ ಓಲ್ತಲ್ ಆಸಂದ ನೇಡಲ ಬಂತಿ ಬಡದಿಲ್ಲ ಬತ್ತಂದು ಬಡದಿಲ್ಲ ಬತ್ತಲ್ಲ ನೇಡಲ ಬಂತಿ ಬಡದಿ ಕಾಲ ಬಡದಿ ಕಾಲ ನಿನ್ನ ಅಪ್ಪನೆ ಬಂತು ಓಕೆ ನಿನ್ನ ಅಪ್ಪನೆ ಈ ಅಪ್ಪ ಅಮ್ಮನಿಗೆ ಏನ್ ಮಾಡ್ತೀನಿ ಬಕ್ಕ ಎಡೆ ಬರ್ತೀನಿ ಹಾಸನ ಬರ್ತೀನಿ ಓಹೋ
ಕಾಸಿನ ಗೇರ್ನ ನಿಕ್ ನಟ್ಟರ ಒವ್ವೇ ಫಲ ಬಯಕಂದೆ ಸಮಾಜ ಸೇವೆ ಮಲ್ತೊಂದು ಪುನಃ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಇತ್ತೆ ಕುಡ ರಡ್ಡು ಜನಕ್ಕೂ ಕಷ್ಟದ ಪೊರ್ತು ಸಾಯವದ ಗಾದನ ಕಾರ್ದ ನರಬಲದ ಅಂತ್ಯಪ್ಪುನ ಬೈಕಂಪಾಡಿ ಮೀನ ಕಳಿಯದ 16 ವರ್ಷದ ಪೊಣ್ಣು ಮಗಲು ಜಾಗೃತಿ ಪೊಕ್ಕ ಗಾಡಿ ಇಡ್ತದು ಒಡಿಪುದ ಆಸ್ಪತ್ರೆ ಪುನಃ ಬೆದ್ರ ಪಡುಮಾರ್ನಾಡ್ ನಡಿಲ್ದ 13 ವರ್ಷದ ಪೊಣ್ಣು ಮಗಲು ವೈಷ್ಣವಿಗ ಮರ್ದದ ಖರ್ಚಿಗೂ ಪಣವು ಸಾಯ ಮಲ್ದೇರ ತರಾವರಿ ವೇಷ ಪಾಡ್ದು ಕಾಸು ಒಟ್ಟು ಮಲ್ತಿನವು ಸೇವಾ ಟ್ರಸ್ಟ್ದ ವಿಶೇಷ ಆದುಂಡು. ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಒವ್ವೇ ಫಲ ಬಯಕಂದೆ ಸಾಮಾಜಿಕ ಸೇವೆ ಮಲ್ತೊಂದು ಬೈದಿನ ಒಂಜಿ ಸಂಸ್ಥೆ ಸಂಘಟನೆ ಆದುಂಡು. ಜಿಲ್ಲೆದ ಬೇತೆ ಬೇತೆ ಕಡಿಟ್ಟು ಕಷ್ಟುಡು ಪುನಕ್ಲೆಗ್ ಸಾಯ ಒದಗ ಒಂದು ಬೈದಿನ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಇತ್ತೆ ಕೂಡ ಇರುವೆರು ಜೋಕ್ಲಿನ ಮರ್ತದ ಖರ್ಚಿಗೂ ಪಣವು ಸಾಯ ಮಲ್ದಂಡ. ಕಾರದ ನರಬಲದಾಂತೆ ಇತ್ತಿನ ಬೈಕಂಪಾಡಿ ಮೀನಾ ಕಳಿಯದ ಉಷಾ ಬೊಕ್ಕ ತುಕರಾಮ ಸಾಲಿಯನ್ ಮೊಕ್ಲಿನ 16 ವರ್ಷದ ಮಗಳ ಜಾಗೃತಿನ ಮರ್ತಕು ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ತರಾವರಿ ವೇಷ ಪಾಡ್ದು 28,532 ರೂಪಾಯಿ ಒಟ್ಟು ಮಲ್ತದು ಪಣವುತ ಚೆಕ್ಕನು ಅನ್ನಪದವು ಶ್ರೀ ದುರ್ಗ ಪರಮೇಶ್ವರಿ ಕ್ಷೇತ್ರ ಅಜ್ಜಿ ಬೊಟ್ಟುಡು ಜಾಗೃತನ ಇಲ್ಲದಕ್ಲನ ಕೈಟು ಕೊರ್ತೆರು. ಗಾಡಿ ಎಡ್ತದು ಜೋರ್ದ ಪೆಟ್ಟಾದು ಒಡಿಪುದ ಆದರ್ಶ ಆಸ್ಪತ್ರೆಡ ಉಪ್ಪುನ ಬೆತ್ರ ಪಡುಮಾರ್ನಾಡು ನಡಿಲ್ಲದ ಬಾಲಕೃಷ್ಣ ಶೆಟ್ಟಿ ಬೊಕ್ಕ ಕುಸುಮಾವತಿ ಮೊಕ್ಲಿನ 13 ವರ್ಷದ ಮಗಳು ವೈಷ್ಣವಿಗ್ ಮರ್ದದ ಖರ್ಚಿಗೂ ಕಕ್ಕೆ ಪದವು ಬೊಕ್ಕ ಪೊಳಲಿಡು ವೇಷಪಾಡದ ಒಟ್ಟು ಮಲ್ತನ 51,458 ರೂಪಾಯಿನ ಬ್ಯಾಂಕ್ ಚೆಕ್ಕಡು ಕೊರಿಯರ್. ಈ ಪೊರ್ತುಡು ಕಾರ್ಯಾಂತಿರು ಯೋಗೇಶ್ ಕಳಸಡ್ಕ ಕಕ್ಕೆ ಪದವು ಗರುಡಿ ಗುರ್ಕಾರಿರು ಮಾಯಲಪ್ಪ ಸಾಲ್ಯಾನ್ ಕಕ್ಕೆ ಪದವು ಉತ್ಸವ ಸಮಿತಿ ಗುರ್ಕಾರಿರು ವಿಶ್ವನಾಥ ಸಾಲ್ಯಾನ್ ಬಿತ್ತ ಸೇವಾ ಸಹಕಾರ ಸಂಘ ಉಳಿ ಇಂದಿತ್ತ ಗುರ್ಕಾರಿರು ಚೆನ್ನಪ್ಪ ಸಾಲ್ಯಾನ್ ಒಟ್ಟುಗೆತ್ತೆರು. ಇನ್ನೊಂದು ಅತ್ಯದ್ಭುತವಾದ ಒಂದು ಯೋಜನೆ ಸರ್ಕಾರದ ಸಂಘ ಸಂಸ್ಥೆಗಳ ಜೊತೆ ಬೇತೆ ನಮ್ಮನೆದ ಒಂದು ಸ್ಕೀಮ್ಗಳು ಜನೋಪಯೋಗಿ ಸ್ಕೀಮ್ಗಳು ಉಂಟು ಅಡ ಒಂದೊಂದು ಹೊಸ ನಮನೆದ ಸೇವೆ ಜಾತ್ರೆ ವೇಷಪಾಡ್ನ ಐಟೊಂದು ಅಂಜಿಕೆ ಉಳುಕು ಇಜ್ಜಂದೆ ಪಾಪದಯ ಮಲ್ಲಯ ಬಲ್ಪನ ಅಥವಾ ಜಾತಿ ಭೇದದಾಲ ಇಜ್ಜಂದೆ ಮಾತ ಜಾತಿ ಧರ್ಮದ ಜವನಿಯರ್ನಕು ಈ ಕಾರ್ಯಕ್ರಮ ಮಾಡ್ತಾನೆ ಇನ್ನೊಂದು ಎಡ್ಡೆ ಕಾರ್ಯಕ್ರಮ ಮಾಣಿಲ ಶ್ರೀಧಾಮ ಮಹಾಲಕ್ಷ್ಮಿ ಕ್ಷೇತ್ರೋಡು ನಡಪಾಯಿನ ಶ್ರೀ ಮಹಾಲಕ್ಷ್ಮಿ ವಿಠೋಬ ರುಕುಮಾಯಿ ಶ್ರೀ ನಾಗದೇವಿರ್ನ ಪ್ರತಿಷ್ಠಿತ ವರ್ಧಂತೋತ್ಸವಡು ರಡ್ಡನೇ ದಿನ ಬುಂಡಾಭಿಷೇಕ ನಾಗತಂಬಿಲ ನಡೆತದಿತ್ತಂಡ ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಆಸರಣ್ಯರ್ನ ದುಂಬಾಳ್ತೆಡ್ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರ್ ಇತ್ತದು ಧಾರ್ಮಿಕ ಕಾರ್ಯಲು ನಡೆತದ. ಮಾಣಿಲ ಶ್ರೀಧಾಮ ಶ್ರೀ ಮಹಾಲಕ್ಷ್ಮಿ ಕ್ಷೇತ್ರುಡು ಪ್ರತಿಷ್ಠಿತ ವರ್ಧಂತ್ಯುತ್ಸವ ರಡ್ಡು ದಿನ ನಡೆತದಿತ್ತಂಡು ಕಟೀಲು ಶ್ರೀ ಕಮಲಾದೇವಿ ಪ್ರಸಾದ ಅಸುರಣ್ಯರ್ನ ದುಂಬಾಳ್ತೆಡು ಶ್ರೀಧಾಮ ಮಾಣಿಲದ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರಿ ಇತ್ತದು ನಡಪಾಯಿನ ಶ್ರೀ ಮಹಾಲಕ್ಷ್ಮಿ ವಿಠೋಬ ರುಕುಮಾಯಿ ನಾಗದೇವಿಯರ್ನ ಪ್ರತಿಷ್ಠೆದ ವರ್ಷಾಚರಣೆಡು ರಡ್ನೇ ದಿನ ದೇವರಿಗೂ ಬೊಂಡಾಭಿಷೇಕ ಮಲ್ತೆರು ನಾಗಬನಟು ನಾಗತಂಬಿಲ ಕರಿತೆರು ಊರ ಪರವೂರ ಭಕ್ತರು ಈ ಪುಣ್ಯ ಕಾರ್ಯಡು ಪಾಲ್ದೆತೊಂದು ದೇವಿರ್ನ ಇಂಬು ನಟ್ಟೊಂಡೆರು. ಶ್ರೀ ಮಹಾಲಕ್ಷ್ಮಿ ಸೇವಾ ಪ್ರತಿಷ್ಠಾನ, ಶ್ರೀ ಮಹಾಲಕ್ಷ್ಮಿ ಚಾರಿಟೇಬಲ್ ಟ್ರಸ್ಟ್, ಶ್ರೀ ಮಹಾಲಕ್ಷ್ಮಿ ಎಜುಕೇಷನಲ್ ಟ್ರಸ್ಟ್, ಶ್ರೀಧಾಮ ಸೇವಾ ಸಮಿತಿ, ಶ್ರೀ ಮಹಾಲಕ್ಷ್ಮಿ ಮಹಿಳಾ ಸೇವಾ ಸಮಿತಿ, ಶ್ರೀಧಾಮ ಮಿತ್ರ ವೃಂದದ ಸರ್ವೆರ್ಲ ಪ್ರತಿಷ್ಠಾ ವರ್ಧಂತ್ಯುತ್ಸವಡು ಪಾಲ್ದೆತೊಂಡೆರು.
ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಸಮಿತಿ ದಾನಿಲಿಟ್ಟು ಬಂಗ್ರ ಕೂಡೂರ್ದ ಗೋಲ್ಡ್ ಪಿಂಚ್ ಸಿಟಿಟ್ ಮಾರ್ಚ್ ಆಜೇಕ್ ಕಾಂಡ ಎನ್ಮರೇಕ್ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಉದಿಪನಾಪುಂಡು ಕಂಬಳೋಡು ಬೇತೆ ಬೇತೆ ಪಂತಲಿನ ಅಟ್ಟಣೆ ಮಲ್ತದನಂದ ಸಮಿತಿದ ಗುರ್ಕಾರ್ಯರು ಬ್ರಿಜೇಶ್ ಚೌಟ ಪಂತೆರ ಆರು ಸುದ್ದಿಗುಟ್ಟಡ ಪಾತೆರದು ಮಾಹಿತಿ ಕುರಿಯರ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಸಮಿತಿದ ಗುರುಕಾರ್ಯರು ಬ್ರಿಜೇಶ್ ಚೌಟ ಸುದ್ದಿ ಕೂಟ್ಟಡು ಪಾತಿರದು ಬಂಗ್ರಕೂಳೂರ್ದ ಗೋಲ್ಡ್ಫಿಂಚ್ ಸಿಟಿಟ್ ಮಾರ್ಚ್ ಆಜೆಕ್ ಕಾಂಡೆ ಎಣ್ಮರೆಕ್ ರಾಮಲಕ್ಷ್ಮಣ ಜೋಡುಕರೆ ಕಂಬಳ ಉದೀಪನ ಆಪುಂಡು ಈ ಸರ್ತಿಲ ನುತ್ತ 20 ಜೋಡು ಏರುಕುಲು ಪಾಲ್ದೆತೊನ್ನ ಅಂದಾಜೆ ಉಂಡು ಉಂದುವೆ ಪೊರ್ತುಡು ಕಂಬುಲದ ಪಠ ಪಂಥ ಬೊಕ್ಕ ಚಿತ್ರಕಲಾ ಪಂಥ ದಿವೊಂದುಂಡು 5 ವರ್ಷದುಲಾಯ್ದ ಜೋಕ್ಲೆಗ್ ಚಿತ್ರಕಲಾ ಪಂಥ 15 ವರ್ಷದುಲಾಯ್ದ ಆಣ್ ಜೋಕ್ಲೆಗ್ ಪೊಂಜೋಕ್ಲೆಗ್ ಬೊಕ್ಕ 14 ವರ್ಷ ಮಿತ್ತದ ಏರ್ಲ ಪಾಲ್ದೆತ್ತೊನ್ನ ವಿಭಾಗೋಡು ಪಂಥ ನಡಪೆರ ಉಂಡು ಪಂದು ಪಂಡೆರು ಬಂಗ್ರಕೂಳೂಡು ಕಟ್ಟದಿನ 125 ಮೀಟರ್ ಉದ್ದದ ಜೋಡು ಕರೆಟ್ ಮಾರ್ಚ್ ಆಜಿರ್ದು 7 ಕಾಂಡೆ ಮುಟ್ಟ ಕಂಬುಲ ನಡಪುಂಡು ಮಾರ್ಚ್ ಆಜೆಕ್ ಬಯ್ಯ ಆಜಿಗಂಟೆಗ್ ಸಭಾ ಕಾರ್ಯಕ್ರಮ ನಡಪುಂಡು ಎಂಆರ್ಜಿ ಗ್ರೂಪ್ದ ಆಡಳಿತ ನಿರ್ದೇಶಕರು ಪ್ರಕಾಶ್ ಶೆಟ್ಟಿ ಗುರ್ಕಾರ್ಮೆಡ್ ನಡಪುನ ಸಭೆಟ್ ಕೇಂದ್ರ ಮಂತ್ರಿ ಡಿವಿ ಸದಾನಂದ ಗೌಡ್ರು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಮಂತ್ರಿಯರು ಸಿಟಿ ರವಿ ಅರವಿಂದ ಲಿಂಬಾವಳಿ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಪಾಲ್ದೆತೊನ್ವೆರು ಪಂದು ಬ್ರಿಜೇಶ್ ಚೌಟ ಪಂಡೆರು. ಈ ವರ್ಷದ ಕಂಬಳಕೂಟ 6ನೇ ತಾರೀಕಿಗೆ ಶನಿವಾರ ಬೆಳಿಗ್ಗೆ 8:30 ಗಂಟೆಗೆ ಉದ್ಘಾಟನೆ ಆಗಲಿಕ್ಕಿದೆ. ಗರೋಡಿಯ ಬ್ರಹ್ಮಬೇದರ್ಕಳ ಕ್ಷೇತ್ರದ ಅಧ್ಯಕ್ಷರಾಗಿರುವಂಥ ಸನ್ಮಾನ್ಯ ಶ್ರೀ ಕೆ ಚಿತ್ತರಂಜನ್ ಅವರು ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಲಿಕ್ಕಿದ್ದಾರೆ. ಈ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಮಾಜಿ ವಿಧಾನ ಪರಿಷತ್ತಿನ ಸದಸ್ಯರು ನಮಗೆಲ್ಲರಿಗೂ ಬಹಳ ಆತ್ಮೀಯರಾಗಿರುವಂಥ ಮತ್ತು ಪ್ರಸ್ತುತ ಭಾರತೀಯ ಜನತಾ ಪಕ್ಷದ ರಾಜ್ಯ ವಕ್ತಾರರಾಗಿರುವಂಥ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕ್ ಅವರು ವಹಿಸಲಿಕ್ಕಿದ್ದಾರೆ. ಈ ಉದ್ಘಾಟನಾ ಸಮಾರಂಭದಲ್ಲಿ ಹಲವಾರು ಧಾರ್ಮಿಕ ಮುಖಂಡರು ಮತ್ತು ಮಂಗಳೂರಿನ ಕೆಲವು ಉದ್ಯಮಿಗಳು ಮತ್ತು ಮಂಗಳೂರು ಮಹಾನಗರ ಪಾಲಿಕೆಯ ಸದಸ್ಯರು ಎಲ್ಲರೂ ಭಾಗವಹಿಸಲಿಕ್ಕಿದ್ದಾರೆ. ಸಾಯಂಕಾಲ 6 ಗಂಟೆ ಹೊತ್ತಿಗೆ ಸಭಾ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ಈ ಸಭಾ ಕಾರ್ಯಕ್ರಮದಲ್ಲಿ ನಮ್ಮ ಗೌರವಾಧ್ಯಕ್ಷರಾಗಿರುವಂಥ ಪ್ರಕಾಶ್ ಶೆಟ್ಟಿ ಅವರ ಅಧ್ಯಕ್ಷತೆಯಲ್ಲಿ ಸಭಾ ಕಾರ್ಯಕ್ರಮ ನಡೀಲಿಕ್ಕಿದೆ. ಕೇಂದ್ರದ ಸಚಿವರು ಆಗಿರುವಂಥ ಸನ್ಮಾನ್ಯ ಡಿ ವಿ ಸದಾನಂದ ಗೌಡರವರು ಭಾಗವಹಿಸಲಿಕ್ಕಿದ್ದಾರೆ. ಅವರ ಜೊತೆಗೆ ನಮ್ಮ ಇಲ್ಲಿಯ ಸಂಸದರಾಗಿರುವಂಥ ನಳಿನ್ ಕಟೀಲ್ ಅವರು, ಉಡುಪಿಯ ಸಂಸದೆ ಆಗಿರುವಂಥ ಶೋಭಾ ಕರಂದ್ಲಾಜೆ ಅವರು, ಜಿಲ್ಲೆಯ ಎಲ್ಲ ಶಾಸಕರುಗಳು, ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಹಾಪೌರರು, ಉಪಮಹಾಪೌರರು, ಅದೇ ರೀತಿ ಹಲವಾರು ಪ್ರಮುಖರು ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ಸುಜಿತ್ ಪ್ರತಾಪ್, ಕಿಶೋರ್ ಕುಮಾರ್ ಪುತ್ತೂರು, ಪ್ರೊಫೆಸರ್ ಗುಣಪಾಲ್ ಕಡಂಬ, ಪಿಆರ್ ಶೆಟ್ಟಿ, ವಿಜಯ್ ಕುಮಾರ್ ಕಂಗಿನಮನೆ, ಸಂಜಯ್ ಪ್ರಭು ಸುದ್ದಿ ಕೂಟಡಿದ್ದರು. ಕೋರ್ಟ್ದ ಆದೇಶ ಪಾಲನೆ ಮಲ್ಪೆರೆಗಾದ ಸ್ಮಾರ್ಟ್ ಸಿಟಿ ತ ಕೆಲಸಲೇನು ಉಂಟಾದನು ಆಂಡ ಮಹಾನಗರ ಪಾಲಿಕೆ ಸದಸ್ಯರು ಎಸಿ ವಿನಯರಾಜ್ ಜನ ತೆಲಿಪುನಂಚ ಪಾತೆರ ಪಂಡೊಂದು ಜನಕ್ಲೆಡ ಕೆಪ್ಪು ಪೂಂಡು ಮಲ್ತೊಂದುಲ್ಲಿರಂದು ಪಾಲಿಕೆದ ನಾಮನಿರ್ದೇಶಿತ ಸದಸ್ಯರು ರಾಧಾಕೃಷ್ಣ ದೂರ್ದೆರ ಆರು ಸುದ್ದಿಗುಟ್ಟೋಡು ಪಾತೆರ್ದೆರ. ಕುಡ್ಲ ಮಹಾನಗರ ಪಾಲಿಕೆ ನಾಮನಿರ್ದೇಶಿತ ಸದಸ್ಯರು ರಾಧಾಕೃಷ್ಣ ಸುದ್ದಿ ಕೂಟೊಡು ಪಾತೆರ್ದು ಪಾಲಿಕೆದ ಎದುರುಪಕ್ಷದ ನಾಯಕರು ಎಸಿ ವಿನಯರಾಜ್ ಜನ ತೆಲಿಪುನಂಚಿನ ಪಾತರ ಪಂಡೊಂದು ಜನಕ್ಲೆಡ ಕೆಪ್ಪು ಗುಪ್ಪು ಉಂಡು ಮಲ್ತೊಂದುಲ್ಲೆರು ಬಂದು ಪಂಡೆರು ಆರನ ಪಾತರ ಕೋರ್ಟ್ದ ಆದೇಶಗೂ ಇರೋಧಾನದ ಲೆಕ್ಕಗೂ ದೆತ್ತು ನಡಾಪುಂಡು. ಇದುಂಬು ಡಿಸೆಂಬರ್ 23 ಕುಡ್ಲ ಮಹಾನಗರ ಪಾಲಿಕೆದ ಕಮಿಷನರ್ ಸ್ಮಾರ್ಟ್ ಸಿಟಿ ಲಿಮಿಟೆಡ್ದ ವ್ಯವಸ್ಥಾಪಕ ನಿರ್ದೇಶಕರಾದಿತ್ತಿನ ಅಕ್ಷಯ್ ಶ್ರೀಧರ್ ರೆಗ್ ಕರ್ನಾಟಕ ಸ್ಟೇಟ್ ಲೀಗಲ್ ಸರ್ವಿಸಸ್ ಅಥಾರಿಟಿದ ರಿಟ್ ಪಿಟಿಷನ್ ಪ್ರಕಾರ ಪ್ರೊವಿಷನ್ಸ್ ಆಫ್ ದಿ ಕನ್ಸ್ಟ್ರಕ್ಷನ್ಸ್ ಆಂಡ್ ಡೆಮಾಲಿಷನ್ಸ್ ವೇಸ್ಟ್ ಮ್ಯಾನೇಜ್ಮೆಂಟ್ ರೂಲ್ಸ್ 2014 ನಿಯಮೋಳೇನು ಪಾಲನೆ ಮಲ್ಪೆರೆ ಸೂಚನೆ ಕೊಡ್ತಿರು. ಈ ಕಾರಣೊಡ್ದು ಸ್ಮಾರ್ಟ್ ಸಿಟಿದ ಕೆಲಸಳೇನು ಉಂಟಾದಂಡು ಈ ಬಗೆಟ್ ಹೈಕೋರ್ಟ್ದ ಸಂಬಂಧಪಟ್ಟಿನ ಪೀಠಗೂ ಅಫಿದಾವಿತ್ ಸಂದಾಯರ ಆದೇಶ ಕೊರ್ತುಂಡು. ಅಂಚಾದ ಸಮಸ್ಯೆ ಬೇಗ ಪರಿಹಾರ ಆಪುಂಡು ಪಂದು ರಾಧಾಕೃಷ್ಣ ಪಂಡಿರು. ಮಂಗಳೂರು ಸ್ಮಾರ್ಟ್ ಸಿಟಿ ಲಿಮಿಟೆಡ್ ಇದರ ಕೆಲಸ ಕಾರ್ಯಗಳು ಸ್ಥಗಿತ ಆಗಿರುವ ಬಗ್ಗೆ ಮಹಾನಗರ ಪಾಲಿಕೆಯ ಸದಸ್ಯರಾದಂಥ ವಿನಯರಾಜ್ರವರು ಹಾಸ್ಯಾಸ್ಪದವಾದಂಥ ಹೇಳಿಕೆಗಳನ್ನು ಕೊಟ್ಟು ಜನರಲ್ಲಿ ಗೊಂದಲವನ್ನು ಸೃಷ್ಟಿಸ್ತಾ ಇದ್ದಾರೆ. ಈಗಾಗಲೇ ಕೆಲವೊಂದು ಕಾನೂನಿನ ಕಾಗದ ಪತ್ರಗಳು ನಿಮ್ಮ ಕೈ ಸೇರಿವೆ. ಅದರಲ್ಲಿ ಗಮನಿಸಬಹುದು. 23ನೇ ತಾರೀಕು ಡಿಸೆಂಬರ್ನಂದು 2020ರಂದು ಕೋರ್ಟ್ ಏನು ಪ್ರಶ್ನೆ ಕೇಳಿದೆ ಅದಕ್ಕೆ ಉತ್ತರವನ್ನು ಮಾನ್ಯ ಕಮಿಷನರವರು ಕೊಟ್ಟಿದ್ದಾರೆ. ಅದಕ್ಕೆ ಅನುಗುಣವಾಗಿ ಕೆಲಸ ಕಾರ್ಯಗಳು ಸ್ಮಾರ್ಟ್ ಸಿಟಿಯ ಕೆಲಸ ಕಾರ್ಯಗಳು ಸ್ಥಗಿತಗೊಂಡಿದೆ. ಈ ಎಲ್ಲ ಅಂಶಗಳನ್ನು ಗಮನಿಸಿದಾಗ ಒಂದು ರಾಜಕೀಯ ಷಡ್ಯಂತ್ರವನ್ನು ರೂಪಿಸಬೇಕು ಅಥವಾ ಈ ಪಾಲಿಕೆಯಲ್ಲಿ ಒಂದು ಗೊಂದಲವನ್ನು ಸೃಷ್ಟಿಸಬೇಕು
ಜನರಲ್ಲಿ ನಿರಂತರವಾಗಿ ಗೊಂದಲವನ್ನು ಸೃಷ್ಟಿಸುವಂಥ ಹೇಳಿಕೆಗಳನ್ನೇ ಕೊಡ್ತಾ ಎಸ್ ಸಿ ವಿನಯರಾಜರವರು ರಾಜಕೀಯವಾಗಿ ಮುಂದುವರಿತಾ ಇದ್ದಾರೆ. ಉಡುಪಿ ಜಿಲ್ಲೆ ಕಟಪಾಡಿ ಏಣಗುಡ್ಡೆದ ಶ್ರೀ ಬ್ರಹ್ಮ ಬೈದರ್ಲೆನ ಗರುಡಿಡು ಗುರುವಾರ ವರ್ಷಾದಿ ಜಾತ್ರೆ ನಡೆತನ. ಕೋಟಿ ಚೆನ್ನೈರು ಗರುಡಿ ಜಪ್ಪುನ ಬೈದರ್ಲೆನ ನೇಮ ಬೈದರ್ಲೆನ ಪೂಜಾರಿ ದರ್ಶನ ಶುಕ್ರವಾರ ಪುಲ್ಯಕಾಂಡೆ ಸೂರ್ಯಪಾಡೊನ್ನ ಇಂಚ ಬೈದರ್ಲೆ ನೇಮ ಗೌಜಿಡು ನಡೆತನ. ಊರು ಪರವೂರ ಭಕ್ತಿರು ಪಾಲ್ದೆತ್ತೊಂದು ಬೆರ್ಮೇರು ಬೊಕ್ಕ ಕೋಟಿ ಚೆನ್ನೈರ್ನ ಇಂಬುನ ಟೊಂಡೆರ ಅಪ್ಪೆ ದೇಯಿ ಬೈದಿನ ಬಂಜಿಡು ಸತ್ಯ ಧರ್ಮುಡು ಜನ್ಮೈತದು ಭೂಮಿಗೆ ಬತ್ತನ ಕೋಟಿ ಚೆನ್ನಯ್ಯರು ಸತ್ಯ ಧರ್ಮೋಗಾದು ಹೋರಾಟ ಮಲ್ತದು ಪಡುಮಲೆ ಪಂಜ ಆದು ಅಕ್ಕೇರಿಗು 8 ಕಾಯಬೊರ್ತು ಮಾಯುಗು ಸಂದದು ಅಕ್ಲಿನ ಕುಲದೈವ ಬೆಮ್ಮೆರಡೊಪ್ಪ ಆರಾಧನೆ ಪಡೆಯುಂದುಲ್ಲೆರು. ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆ ಸೇರ್ನಂಚ ತುಳುನಾಡೋರ್ಮೆಲ ಅಜ್ಬತ್ತಾಜಿ ಮೂಲ ಗರೋಡಿ 33 ತಾವು ಪಡೆಯೊಂದು ಇತ್ತೆ ಇರ್ನುತ್ತ ಅಜ್ಬಿಡ್ಲ ಹೆಚ್ಚ ಗರೋಡಿಲೆಡು ಕಾಲಾತಿ ನೇಮ ಪಡೆಯೊಂದು ಬೈದರು. ಉಡುಪಿ ಜಿಲ್ಲೆ ಕಟಪಾಡಿದ ಏಣಗುಡ್ಡೆ ಶ್ರೀ ಬ್ರಹ್ಮ ಬೈದಿರುಗಳ ಗರೋಡಿಡು ಕಾಲಾತಿ ಜಾತ್ರೆಗೆ ಗುರುವಾರ ಅಟ್ಟಣೆ ಆದೆತ್ತಂಡ. ಬ್ರಹ್ಮ ಬೈದಿರು ಗರೋಡಿ ಜಪ್ಪುನ ಪೊರ್ಲು ಬೈದಿರ್ಲೆ ನೇಮ ಬೈದಿರ್ಲಿನ ಪೂಜಾರಿ ದರ್ಶನ ಶುಕ್ರಾರ ಪುಲ್ಯಕಾಂಡೆ ಸೂರ್ಯಪಾಡುನ್ನ ಇಂಚ ಬ್ರಹ್ಮ ಬೈದಿರುಗಳ ನೇಮುದ ಕಟ್ಟುಕಟ್ಟಳೆ ಮಾತ ನಡತಂಡ. ಊರು ಪರವೂರ್ದ ಭಕ್ತರು ಏಣಗುಡ್ಡೆ ಶ್ರೀ ಬ್ರಹ್ಮ ಬೈದಿರುಗಳ ಗರೋಡಿದ ಆಡಳಿತ ಮಂಡಳಿ ಪದಾಧಿಕಾರಿಗಳು ಸದಸ್ಯರು ಇದ್ದದು ಬೈದಿರ್ಲಿನ ನೇಮ ತೂದು ಇಂಬುನಟ್ಟುಂಡೆರು. ತುಳು ಸಿನಿಮಾ ಅಭಿಮಾನಿಲಿನ ಪೆರ್ಮೆದ ಹೊಸ ತುಳು ಸಿನಿಮಾ ಪ್ರದರ್ಶನಗೂ ನಮ್ಮ ಕುಡ್ಲ ಟಾಕೀಸ್ ಬಾರಿ ಅಟ್ಟಣೆ ಮಲ್ತದುಂಡು. ಮಾರ್ಚ್ 7 ಐತಾರ ನಮ್ಮ ಕುಡ್ಲ ಟಾಕೀಸ್ ಶುರುವಾವುದುಂಡು. ಇಲ್ಲಡು ಕುಲ್ಲುದೆ ಐತಾರ ತುಳು ಸಿನಿಮಾ ತುಪ್ಪುನ ಭಾಗ್ಯ ಒದಗೊಂದುಂಡು ಬಾರಿ ಜನಾಭಿಪ್ರಾಯ ಬೈತಡ. ಕಡೀರ್ದ ಸರ್ತಿ ನಮ್ಮ ಕುಡ್ಲ ಚಾನೆಲ್ ಸುರು ಮಲ್ತೋಂದಿಪ್ಪುನ ನಮ್ಮ ಕುಡ್ಲ ಟಾಕೀಸ್ ತುಳು ಸಿನಿಮಾ ತೋಪುನ ಅಭಿಮಾನಿಲೆಗ್ ಪೆರ್ಮೆದ ಪ್ರದರ್ಶನ ನನ್ನ 2-3 ದಿನಟ್ಟು ಶುರುವಾಯರುಂಡು. ಇತ್ತೇನೆ ಈ ಕಾರ್ಯಕ್ರಮದ ಬಗೆಟ್ ಬಾರಿ ಸುದ್ದಿ ಆವೊಂದುಂಡು. ಏಪ ಶುರುವಾಪುಂಡು ಪನ್ಪುನ ಭಾರಿ ಉಮೇದಡು ಉಲ್ಲೇರು ತುಳು ಸಿನಿಮಾ ಅಭಿಮಾನಿಲು. ನಮ್ಮ ಕುಡ್ಲ ಟಾಕೀಸ್ ಸಿನಿಮಾ ಪ್ರದರ್ಶನಗೂ ಜನಕುಲೆಡ್ದು ಸಿನಿಮಾ ರಂಗುಲೆಡ್ದು ಭಾರಿ ಅಭಿಪ್ರಾಯಲು ಬರೋಂದಿಪ್ಪುನಂಚನೆ ಜನಸಾಮಾನ್ಯರ್ಲ ಎಡ್ಡೆ ರೀತಿಡು ಲೆಪ್ಪುಗೂ ಓಕ್ಕೊಂದಿರ. ಮಾರ್ಚ್ 7 ನಮ್ಮ ಕುಡ್ಲ ಟಾಕೀಸಿಡು ಸುರುತ ಸಿನಿಮಾ ಪೆಪ್ಪೆರೆರೆ ಪೆರೆರೆರೆ ಪ್ರದರ್ಶನ ಆಯರೆ ಎತ್ತದು ಜನ ಕಾತೊಂದುಲ್ಲೆರು. ಜನಕುಲ್ನ ಅಭಿಪ್ರಾಯ ಪಿಂದೂನ್ಯರೆ ನಮ್ಮ ಕುಡ್ಲ ಪ್ರಯತ್ನ ಮಲ್ತದುಂಡು ಅವೆತ್ತ ಒಂಜಿ ಎಗ್ಗೆ ಮುಲ್ಪ ಉಂಡು ದಾದಪನ್ ಪಿರುಕೇನ್ಲೆ.
ನಮ್ಮ ಮಾತೆರ ನಿರೀಕ್ಷೆಡು ಉಪ್ಪುನಂಚಿದ್ನ ಕಾತೊಂದು ಉಪ್ಪುನಂಚಿದ್ನ ಹೊಸ ಫಿಲ್ಮ್ ತುಳು ಫಿಲ್ಮ್ ಮಾರ್ಚ್ 7ಕ್ಕೆ ರಿಲೀಸ್ ಆಯರೆಂಡು ನಮ್ಮ ಕುಡ್ಲ ಟಾಕಿಸಿಡ್ ಪೆಪ್ಪೆರ್ಯಾರರೆ ಪ್ಯಾರರ್ಯಾರರೆ ಪನ್ಪುನಂಚಿದ್ನ ತುಳು ಸಿನಿಮಾ ರಿಲೀಸ್ ಆಯರೆಂಡು ಈ ಸಿನಿಮಾ ರಿಲೀಸ್ ಆವಡಂಡ ನೆಕ್ ಸುರುಕಾದ್ ಮಾತಾ ಕೇಬಲ್ ಆಪರೇಟರ್ ನಕ್ಲ ಸಹಕಾರ ಮುಖ್ಯ ಮಾತೆರ ಸಹಕಾರ ಕೊರೊಂದುಲ್ಲೇರು ನಮಕ್ ಅಂಚನೆ ಜನಕ್ಲೆಗ್ಲ ಎಂಚ ಅವೆನೊಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೊಡು ಪನ್ಪುನಂಚಿತ್ತಿನ ಒಂಜಿ ಡೌಟ್ಸ್ಲುಂಡು ಕನ್ಫ್ಯೂಷನ್ ಉಂಡು ನೆಕ್ ಮಾತ ಒಂಜಿ ಈ ಮಾತ ಕ್ವಶನ್ಸ್ ಲೆಗ್ ಮೇರೆ ಆನ್ಸರ್ ಕೊರ್ಪೇರು ಮುಲ್ಪದಂಚಿನ V4 ಇನ್ಫೋಟೆಕ್ ದ ಡೈರೆಕ್ಟರ್ ಆದ ಪುನಂಚಿತ್ತಿನ ಅಂಚನೆ ಕುಡ್ಲದ ಗಾಂಧಿನಗರದ ಕೇಬಲ್ ಆಪರೇಟರ್ ಆದ ಪುನಂಚಿತ್ತ ರಂದೀಪ್ ಕಾಂಚನ್ ಬಲೆ ಅರಡಕೇನ್ಗ ನೀನು ಎಂಚ ನಮ್ಮ ತೂವಲಿ ಎಂಚ ನೀನು ಸಬ್ಸ್ಕ್ರೈಬ್ ಮನ್ಪೊರಿ ಪನ್ಪುನಂಚಿತ್ತ ಸುರುಕಾದ ಯಾನ್ ನಮ್ಮ ಕುಡ್ಲ ಟಾಕೀಸ್ ಪನ್ಪಿನ ಒಂಜಿ ಈ ಕಾನ್ಸೆಪ್ಟ್ ಮಂತಿನ ಕ್ಯಾನ್ ಆ ಇಡೀ ಎಂಟೈರ್ ಟೀಮ್ ಕ್ಯಾನ್ ಅಭಿನಂದನೆ ಕೊರೊಂದುಲ್ಲ ಅವೇ ರೀತಿ ಈತ ಈರ್ಕೇನ್ನ ಒಂಜಿ ಪ್ರಶ್ನೆಗೆ ದಾದ ಪಂಡ ಈತ ನಮ್ಮ ಎನ್ನ ಅಂಡರಡೆ ಕಮ್ಮಿಡ್ ಒಂಜಿ ಎನ್ಮಣ್ಣು ದೊಡ್ಡ ಕಸ್ಟಮರ್ನಕ್ಲು ಉಳ್ಳೇರು ಇತ್ತು ಇತ್ತನೇ ಎಂಗ್ಲು ನಿರೀಕ್ಷೆ ಮೀರ್ದು ಒಂಜಿ 300 ಕಸ್ಟಮರ್ನಕ್ಲು 350 ಕಸ್ಟಮರ್ನಕ್ಲು ಇತ್ತನೇ ಎಂಗ್ಲು ಬುಕ್ಕಿಂಗ್ ಮಲ್ದೇರು ಫಿಲ್ಮ್ ತೂವೋಡು ಬಂಡದು ಅಂಚೆನೆ ಐಕ್ಯತಕ್ಕೆ ಎಂಗ್ಲು ವ್ಯವಸ್ಥೆ ಎಲ್ಲ ಮಂದು ಕೊರೊಂದಿಲ್ಲ ನಮ್ಮ ಇಲ್ಲಡೆ ತೂಪಿನ ಒಂಜಿ ವ್ಯವಸ್ಥೆ ಈ ಕಾನ್ಸೆಪ್ಟ್ಗೆ ಒಂಜಿ ನಮ್ಮ ಕುಡ್ಲ ಟಾಕೀಸ್ದಾಗ್ಲು ಮಂತಿ ಕೊರ್ನ ಒಂದು ಭಾರಿ ಎಡ್ಡೆ ವಿಷಯ ಈ ಅವಕಾಶ ಪ್ರತಿಯೊರಿಲ್ಲ ಪ್ರತಿಯೊಂಜಿ ನಮ್ಮ ತುಳುನಾಡದ ಕರಾವಳಿ ಭಾಗದಕ್ಕಲು ಪ್ರತಿಯೊರೆಲ್ಲ ಇಲ್ಲಡ ಕುಲ್ದು ತೂಪಿನಂಜಿನ ವ್ಯವಸ್ಥೆ ಒಂಜಿ ಮಂತಿನಟಿಗೆ ಅಕಲಿಗೆ ಮಸ್ತ್ ಅಭಿನಂದನೆ ಕೊರೊಂದುಂಡು ಅವತ್ತೊಂದೇ ನಮ್ಮ ಒಂಜಿ ಥಿಯೇಟ್ರಿಗೆ ಹೋದು ಒಂದು ಖಾಲಿ ₹150 ನಮ್ಮ HD ಚಾನಲ್ ಬರೋದುಂಡು ಅವೇ ರೀತಿ SD ಬಂದ ನಾರ್ಮಲ್ ಚಾನಲ್ ₹120 ಬರೋದುಂಡು ಅಂಚಾದ ನಮ್ಮ ಮಾಲ್ಗೆ ಹೋದು ತೂಪುನುಂದಾಂಡ ಕಮ್ಮಿ ಎಂಗ್ಲು 4 ಜನ ಎಂಗ್ಲ ಇಲ್ಲ 4 ಜನ ಇಲ್ಲ 4 ಜನ ಹೋದು ಪಿಕ್ಚರ್ ತೂಪುನುಂದಾಂಡ ಕಮ್ಮಿ ₹1,000 ಬೋಡೆ ಆ ₹1,000 ಇಜ್ಜಂದೆ ಆ ಪಿಕ್ಚರ್ ತೂಯರ್ನ ಆಪುಜಿ ಅಂಚಾದ ನಮ್ಮ ಇಲ್ಲಡಕ್ಕುಲೊಂದು ಪ್ರತಿ ಸಂಡೇ ಮೂಜಿ ಶೋನು ನಮ್ಮ ಕುಡ್ಲ ಟಾಕೀಸ್ದಾಗಲು ಪ್ರಸಾರ ಮಂತೊಂದುಲ್ಲೇರು ಅವು ನಮಗೆ ₹120 ₹150 ನಂಗೆ ಬರೋದು ಅಂಚಾದಪ್ಪನ ಈ ಅವಕಾಶನು ಪ್ರತಿಯೊರೆಲ್ಲ ಯೂಸ್ ಮಾಡ್ಬೋದು ಬಂಡದು ಯಾನ್ ಪ್ರತಿ ಕರಾವಳಿ ಭಾಗದ ಜನರ ಕೇನೊಂದಿಲ್ಲ ಯಾನ್ ತುಳು ಚಾನಲ್ ₹120 ಕೊರ್ದು ಸಬ್ಸ್ಕ್ರೈಬ್ ಮಾಡಿದೆ ನಮ್ಮ ಊರ್ದನೆ ನಮ್ಮ ಕುಡ್ಲದ ಚಾನಲ್ ಪೂರಕ್ಲನಿಕ್ಕೆ ಸಹಕಾರ ಕೊರೋಡು ಪೂರಕ್ಲೇರೆ ತಿಂಗಳಿಗೆ ₹120 ಕೊರ್ದು ಮಲ್ತು ಸಬ್ಸ್ಕ್ರೈಬ್ ಮಲ್ತೊಂದುಲ್ಲೆ ಅಂಚೆನೆ ಪೂರ ನಮ್ಮ ಕುಡ್ಲಾಡು ಪೂರಕ್ಲ ದೇನು ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತದೆ ಅದೇ ಐನಾತ್ ನಮ್ಮ ತುಳು ಭಾಷೆಗೆ ಸಪೋರ್ಟ್ ಕೊರೋದು ನೀನು ಪ್ರೋತ್ಸಾಹ ಕೊರದು ಅಕ್ಲೇನ್ಲ ಮಿತ್ತಕ ನೋಡು ಪೂರಕ್ಲೇನ್ಲ ಎನ್ನ ಮನವಿ ಆಲ್ ದ ಬೆಸ್ಟ್ ಆಫ್ ಲಕ್ ಸೊ ಮುಲ್ಪ ಮಾತೆರ್ಲ ಇತ್ತೆ ರೀಚಾರ್ಜ್ ಮಲ್ತೊಂದುಲ್ಲೇರು ಮಾತೆಲ್ಲ ಉತ್ಸಾಹ ಹೊಡುಲ್ಲೇರು ಅಂಚನೆ ಮುಲ್ಪ ಕಾವುಡ್ಲ ಜನಕ್ಕಲು ಭಾರಿ ಉತ್ಸಾಹ ಹೊಡುಲ್ಲೇರು ಎಂಚ ಅಕುಲು ಈ ಫಿಲ್ಮ್ ತೂಪಿನಿ ಎಂಚ ಅಕುಲು ರೀಚಾರ್ಜ್ ಮಲ್ತಿರಕೇನ್ಗ ಬೆಲೆಕಡ ಪಾತಿರ್ಬೇಕು ಓಕೆ ನಿಕ್ಲೆ ಮಾತೆಲ್ಲ ಗೊತ್ತುಂಡು ನಮ್ಮ ಕೂಡ ಟಾಕೀಸ್ ಮಲ್ತಿರೋಂಚಿದ್ದ ಹೊಸತೊಂದು ಚಾನಲ್ ಬೈದಿದೆ ನೆಟ್ ಮಾರ್ಚ್ 7ಕ್ಕೆ ಒಂದು ಹೊಸ ಫಿಲ್ಮ್ಲ ರಿಲೀಸ್ ಆಯರುಂಡು ನಿಕ್ಲೆ ಸಬ್ಸ್ಕ್ರೈಬ್ ಮಲ್ದಾರ ಚಾನಲ್ ಎಂಕ್ಲು ಮಲ್ದ ಮೇಡಮ್ ₹120 ರೀಚಾರ್ಜ್ ಮಲ್ದ ಐಕ್ ಐಟ್ 7 ತಾರೀಕಿಗೆ ಬರೋದುಂಡು ಮೂವಿ ರಿಲೀಸ್ ಆಗೋದುಂಡು ನಮ್ಮ ಟಿವಿ ಚಾನಲ್ ಆ್ಯಕ್ಚುಲಿ ಟಾಕೀಸ್ ಡವ್ ಮಲ್ತದೆ ಮೇಡಮ್ ನಾನು ರೀಚಾರ್ಜ್ ಮಲ್ದೇವೆ ಓಕೆ ನಿಕುಲಿತ್ತೆ ಫಿಲ್ಮ್ ತುಯರೆ ಮಸ್ತ್ ಉತ್ಸಾಹ ಹೊಡುಲ್ಲರೆ ಪೆಪ್ಪೆರ್ಯಾರರೆ ಪ್ಯಾರರ್ಯಾರೆ ಪನ್ಪಿನ ತುಳು ಫಿಲ್ಮ್ ಬರೋದುಂಡು ನಿಕುಲು ನೆಡ್ದು ದುಮ್ಮು ಬರ ಟಾಕೀಸ್ ಫಿಲ್ಮ್ ತೊಗೊಂಡಿತ್ತಾರೆ ಸಾಧಾರಣವಾದ ಏತ್ ಖರ್ಚ ಹೊಂದಿತ್ತು ನಿಕ್ಲೆ ಫಿಲ್ಮ್ ತುಯರೆ ಪೋನಾಗ ಅರೌಂಡ್ 300 ಮುಟ್ಟ ಉಂಟು ಪೂರಕ್ಕೆ ಸೇರ್ನಾಡ ಪೋನಾಗ ಒರಿ ಪೋಂದಿದ್ದಾನೆ ಫ್ರೆಂಡ್ಸ್ ನೊಟ್ಟಿಗೆ ಮಸ್ತ್ ಜನ ಪೋಂತ ನೆಟ್ ಒರಿ ನೆಟ್ ಪಾಂಡ ಮಸ್ತ್ ಜನ ಒಟ್ಟಿಗೆ ಕುಲಂತು ಒಲಿ ₹120 ಇಡಾಪನ್ ಪೂರ ಒಂದು ಅಂಚ ಮಂಜೇಶ್ವರ ತಾಲೂಕು ಲೈಬ್ರರಿ ಕೌನ್ಸಿಲ್ ಬೊಕ್ಕ ಸಂತೋಷ್ ಫ್ರೆಂಡ್ಸ್ ಕ್ಲಬ್ ಲೈಬ್ರರಿ ಪಾವಳ ವರ್ಕಾಡಿದ ಒಟ್ಟು ಸೇರಿಗೆಡು ಮನೆಯಂಗಳದಿ ಸಾಹಿತ್ಯ ಕೂಟ ಮಾರ್ಚ್ 7ಕ್ಕೆ ಐತಾರ ಮಧ್ಯಾಹ್ನದ ಬೊಕ್ಕ 3 ಗಂಟೆಗೆ ಪಾವಲಗುತ್ತು ಬಾಲಕೃಷ್ಣ ಶೆಟ್ಟಿ ಮೇರನ ಇಲ್ಲಲ್ದ ಜಾಲಡ್ ಅಟ್ಟರೆ ಮಲ್ತಿದೆರ ಎಂದಿಟ್ಟು ಕುವೆಂಪು ಎರ್ನ ಶ್ರೀ ರಾಮಾಯಣ ದರ್ಶನಂ ಮಹಾಕಾವ್ಯದ ಮಮತೆಯ ಸುಳಿ ಮಂಥರೆ ಕಾವ್ಯ ಚಿತ್ರಣ ಬೊಕ್ಕ ವಿಮರ್ಶೆ ನಡಪುಣೊಂದು ಪ್ರಕಟಣೆ ತೆರಿಪಾದಿರ ಇತ್ತೆ ಕುಡೋರ ಎನಿತ ಮಲ್ಲ ಸುದ್ದಿಲು ಜೋಕ್ಲಿನು ಮಾರುನ ಕೂಟ ಒಂದೇತ ಎದುರು ಕಾರ್ಯಾಚರಣೆಡು ಒರಿಯನ ಬಂಧನ ಪೊಣ್ಣು ಬಾಲೆ ಬಚಾವ್ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಕಲ್ವನು ಪತ್ತನ ಮಲ್ಲ ಸಾಹಸ ಮಲ್ತಿನ ಅರುಣ್ ಜಿ ಶೇಟ್ ಕುಡ್ಲಾ ಕಾರ್ ಸ್ಟೇಟೆಡು ಜ್ಯುವೆಲರಿ ಅಂಗಡಿ ಹಿಡಿದು 11 ಬಲ್ತಿನ ಆರೋಪಿ ಬಂಧನ ಒವ್ವಿ ಫಲ ಬಯಕಂದೆ ಸಮಾಜ ಸೇವೆ ಮಲ್ತೊಂದುಪ್ಪನ ತುಳುನಾಡ ಪೊರ್ಲು ಸೇವಾ ಟ್ರಸ್ಟ್ ಬೈಕಂಪಾಡಿದ ಜಾಗೃತಿ ಬೊಕ್ಕ ಪಡು ಮರ್ನಾಡದ ವೈಷ್ಣವಿ ಪೊಂಜೋಕ್ಲೆನ ಮರ್ದದ ಖರ್ಚಿಗೂ ವಿಶೇಷ ರೀತಿಡು ಸಹಾಯ ಸಕಾಯ ತುಳುನಾಡ ಭೂತಾರಾಧನೆ ಕಟಪಾಡಿ ಏಣಗುಡ್ಡೆ ಬ್ರಹ್ಮಬೈದರ್ಲೆನ ಗರೋಡಿಡು ಕಾಲಾದಿ ಜಾತ್ರೆ ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನಗೆ ಇತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲ್